ಮಿಸ್ಟರ್ ಸುಲ್ತಾನ್ ಖಾನ್ ಓಕೆ ಎನ್ನ ಸೀದ ಪ್ರಶ್ನೆಗೆ ಈರ್ನ ಸೀದ ಉತ್ತರ ಒಪ್ಪೋಡು ನಾನು ಬೈದಿನಿ ಆಯ್ಕೆ ಅಂಚಿ ಇಂಚಿ ತೂವರೆಜ್ಜಿ ಯಾನ್ಕೆ ಎನ್ನ ಪ್ರಶ್ನೆಗೆ ಬಾಯಿ ಮುಚ್ಚಿದ ಉತ್ತರ ಕೊಡು ಎನ್ನ ಪ್ರಶ್ನೆ ಎನ್ನ ಕ್ವೆಶ್ಚನ್ ನಂಬರ್ 1 ಮಿಸ್ಟರ್ ಸುಲ್ತಾನ್ ಖಾನ್ ಯಾನ್ ಬೈದಿನಿ ಆಯ್ಕೆ ಇಂಡಸ್ಟ್ರಿದ ಎನ್ನ ಮಿತ ಅಪವಾದ ಉಂಟು ಅವು ಎಂಚಿನ ಇನ್ನು ಕ್ಲಿಯರ್ ಆವು ಮಿಸ್ಟರ್ ಸುಲ್ತಾನ್ ಖಾನ್ ಓಕೆ ಮಿಸ್ಟರ್ ಸುಲ್ತಾನ್ ಖಾನ್ ಸುಲ್ತಾನ್ ಖಾನೇ ಮಾತಾಡೋದು ಕ್ವೆಶ್ಚನ್ ನಂಬರ್ 1 ಆ ಕ್ವೆಶ್ಚನ್ ನಂಬರ್ 1 ಬಾಯಿ ಮುಚ್ಚಿದ ಉತ್ತರ ಕೊರಲೆ ಬಾಯಿ ಮುಚ್ಚಿದ ಉತ್ತರ ಕೊಡು ಇಡೀ ದೇಶದ್ದು ಒಂದುಂಟು ನಂಬರ್ 1 ಟಿವಿ ಪ್ರೈಮ್ ಟೈಮ್ ಜಗಡ್ದಿಂಜಿ ಮುಂದೆನೆ ಈ ಪ್ರಶ್ನೆ ನಾನು ಕೇಳೊಂದಿಲ್ಲ ಆಂಡ ಇರ್ನ ಮುಗಿನ ಅತ್ತೆ ಆನ್ ಪಾತಿರೋಲ್ಲ ಅತ್ತೆ ಇದು ಎಕ್ಕಡ್ದಿಂಜಿ ಹಾತು ಒಂಜಿ ಪಾತಿರ ಇರುತ್ತೆ ಮಾರೆ ಆಯ್ತು ಕ್ವಶನ್ ಆನ್ಸರು ಆನ್ಸರ್ಲ ಈರೆ ಬಂದು ಬಂದಾಡ ಮುಖ ಇಂಗ್ಲೆಂಡ್ ಕುಲ್ಲಾದಿಂದೆ ಇಂಗ್ಲೆಂಡ್ ಬರ್ರೆ ಜಾನತ್ತ ಮನೆ ಅಲ್ಲ ಮುಂತಾವನಿಗೆ ರೈತ ಲೆಕ್ಕ ಹೋಗುದಿಲ್ಲ ಈ ಕ್ವಶನ್ ಕೊಡ್ಬೇಕಾ ಅಲ್ಪ ಫುಲ್ ಸ್ಟಾಪ್ ಕೊಡು ಇಂಗ್ಲೆ ಪಾತರ ಪ್ಲೀಸ್ ವಾಯ್ಸ್ ಡೌನ್ ಮಲ್ಪಲೆ ಇರ್ ಬೇತೆ ವಾ ಟಿವಿ ಚಾನೆಲ್ ಲೈಕರ್ ಇಡೀ ದೇಶದ ನಂಬರ್ 1 ನಿಂದು TRP ನಂಬರ್ 1 ಉಪ್ಪನ ಚಾನೆಲ್ ಉಳ್ಳರು ಎನ್ನ ಎದುರುಳ್ಳರು ಒಂದ ನೀರು ಕೊಡ್ಲೆ ಮಾರೆ ನೀರನ್ನ ಪರ್ದ ಸೈಪ್ ಹಚ್ಚಿ ಒಕ್ಕಡೆ ಎಕ್ಸ್ಕ್ಯೂಸ್ ಮೀ ಮುಲ್ತು ಪಾತಿರ್ಲ ಮುಲ್ತು ಎನ್ನ ಕ್ವೆಶ್ಚನ್ ಗೆ ಆನ್ಸರ್ ಕೊರ್ಲೆ ಕ್ವೆಶ್ಚನ್ ಕೇನ್ ಕ್ವೆಶ್ಚನ್ ಎಕ್ಕಡ ದಿಂಚಿ ಕ್ವೆಶ್ಚನ್ ಕೇನೊಂದುಲ್ಲೆ ಹಲೋ ಆನ್ಸರ್ ಪಂಡ್ರೆ ನೀರು ಬಾಯಿ ಬಿಡುಗು ಜರತೆ ಯಾನ್ ಎಕ್ಕಡ ದಿಂಚಿ ಅವೇನೆ ಕ್ವೆಶ್ಚನ್ ಅನ್ನು ಕೇನೊಂದುಲ್ಲೆ ಈತ್ ಡ್ರಗ್ಸ್ ದ ಪ್ರಾಬ್ಲಮ್ ಒಂದುಂಟು ನಿಕುಲ್ ದಾಲ ಬಾಯಿ ಬಿಡ್ಪಾರ ಇರ್ ಪಾತಿರ್ ಬರ ಡ್ರಗ್ಸ್ ದ ವಿಷಯಡೆ ಪಾತಿರನ್ನು ಕುಲ್ದಿನೆಕ್ ಲಕ್ಕದಿನೆಕ್ ಡ್ರಗ್ಸ್ ಕುರ್ಲೆ ನಾ ಡ್ರಗ್ಸ್ ದ ವಿಷಯಡು ಯಾನು ಮಾತ್ರ ಅತ್ತೆ ಎಟ್ ಇಡೀ ಫಿಲ್ಮ್ ಚೇಂಬರ್ ಸಮೇತ ಸ್ವರ ಲಕ್ಕ ಈಗಲೇ ಪೂರ ಡ್ರಗ್ಸ್ ಕುರ್ಲೆ ಇದನ್ನು ಹೆಚ್ಚಿನ ಡ್ರಗ್ಸ್ ಕೊಡ್ತಾರೆ ಮಾರೆ ಅದೇ ನಾನು ನಮ್ಮನ್ನು ಪಾತಿರ ಬೇತೆ ಇರಲಿಕ್ಕೆ ನಿಕ್ಕಲಾಯ್ತು ಒಂಜಿ ಪಾತಿರ ಒಂಜಿ ವೇವು ಗೊತ್ತಾಗತ್ತೆ ಪ್ಲೀಸ್ ಸಿಟ್ ಪ್ರಾಪರ್ಲಿ ಸರಿ ಕುಲ್ಲೆ ಎಸ್ ಓಕೆ ಪನ್ಲೆ ಈರ್ ಸುಸೈಡ್ ದ ವಿಷಯ ಬಾತೆ ಸುಸೈಡ್ ಬೋರ್ತಿನ ತನಿಖೆ ಆವೊಂದು ಯಾನ್ ಸುಸೈಡ್ ಪಣೊಂದಿಜ್ಜಿ ಅವ್ ಮರ್ಡರ್ ಮಾಡ್ರಂದು ಈರ್ ಇನಿ ಕಾಲಿ ಎಂಕಲ್ನ ಚಾನೆಲ್ ಮಾತ್ರ ಇಡೀ ದೇಶದ ಎಂಕಲ್ನ ಚಾನೆಲ್ ಮಾತ್ರ ಒಂದು ಮರ್ಡರ್ ಪಣೊಂದುಂಡು ಒಂದು ಮರ್ಡರ್ ಈರ್ ಫನ್ಪರ್ ಮಾರ್ರೆ ಅಂದ ತನಿಖೆ ಮಲ್ಪುನ ಅವು ಕೋರ್ಟುಡು ಗೊತ್ತಾಗತ್ತೆ ಯಾನ್ ಪಂಡೆ ಬಾಯಿ ಮುಚ್ಚಿದ ಉತ್ತರ ಕೊಡು ಈರ್ ಕುಡೋಜಿ ಭಂಡಾರಿ ಇದು ಕುಟುಂಬದಕ್ಲಿ ಮಾತ್ರ ನಮ್ಮ ಚಲನಚಿತ್ರ ಮಂಡಳಿ ಪುಣಿ ಅವು ಪುಣಿ ಇಂದು ಪುಣಿ ಕುಟುಂಬದಕ್ಲಿ ಮಾತ್ರ ತೈಟ್ ಬೆನ್ಪುನಕ್ಲಿ ಇಡೀ ಚಿತ್ರೋದ್ಯಮ ಉಂಡು ಆವಾಜ್ ಕಮ್ಮಿ ಡ್ರಗ್ಸ್ ದ ವಿಷಯ ಜಾಸ್ತಿ ಪಾತ್ರ ಇತ್ತ ಫೋನ್ ಲೈನ್ ಓಪನ್ ಮಲ್ಪೆ ಇಡೀ ದೇಶ ನೋಡೋಣ ಪ್ಲೀಸ್ ಸಿಟ್ ಡೌನ್ ಬಲೆ ಗೋ ಈರ್ ಪಾತ್ರ ಬುಡ್ಲೆ ಸುರುಟು ಚೇಂಬರ್ ದ ಬಗ್ಗೆ ಈರ್ ಪಾತ್ರ ಅಂತ ಮಲ್ಲ ಜನ ಆತಿಗೆ ಈರ್ ಒಂದು ಹ್ಯಾಂಡ್ ಈರ್ಕುಲ್ಲೆ ಯಾನ್ ಇಡೀ ಇತ್ತೆ ಇದು ಎಂಚಿನ ಮಾಡಿದೆ ಎನ್ನುವರು ಮಗ ನೀವು ಲಾಟ್ ಬುಟ್ ಚಾನೆಲ್ ಬಂದು ಇಂಟರ್ವ್ಯೂ ಕೊರ್ಪೇನ್ ಮಾಡಿದೆ ಎನ್ನುವರು ಇನ್ನ ನಂಬರ್ 1 ಚಾನೆಲ್ ಬಂದರ್ತೆ ಇರೇಂತ ಮಿತ್ತ ಚಾನೆಲ್ ಐಜಾ ನಂಬರ್ 1 ಇಡೀ ದೇಶ ತೂಪಿನ ಚಾನೆಲ್ 7-9 ಗಂಟೆ ಮುಟ್ಟ ಏರ್ಲ ಈ ಚಾನೆಲ್ ಅನ್ನ ಸ್ವಿಚ್ ಆಫ್ ಮಲ್ಪುಜೇರು ಅಂಚಿಂಚಿ ಮಲ್ಪುಜೇರು ಕಾಲು ಏನೇನೆ ತೂಪೇರು ಇರೇನೆ ತುಯ್ಯರ ಅಕ್ಲೆಗೊಲ್ಲ ಮರಲು ಭತ್ತು ತುಪ್ಪಡು ಬಾಯಿ ಮುಚ್ಚಿದು ತರ ಕೊರ್ಲೆ ಬಾಯಿ ಮುಚ್ಚಿದ ಏರಗ್ಲ ಪಾತಾರ ರಾಬುಜಿ ಈ ರೇಡ ಪಾತಾರ ಯಾನ್ I'm very sorry ladies and gentlemen what this man ಈ ಜನ ಡೈ ಕುಲ್ಲಾದಾರ್ ಮಾರ್ರೆ this is a madman is sitting here as an actor I can't take ತಲೆ ಲೆಲ್ಲಕ ಮನ್ ಪವರ್ ಪಾತಾರ ರಿಯಾಕ್ಷನ್ ಜೇಕ್ ಮಲ್ಲ ಬಾಟ್ಲಿ ಜಯ ಸಾವು ಇಕಲೊಂಜಿ ದರಿದ್ರ ಪತ್ರಿಕೆ ಚಾನಲ್ ಮೇರೆ ಅಂತೆ ಎಸ್ ಆ ಕುಪ್ಪಿ ಮಾರೆ ಸಿಕ್ ಸೋತಿದ್ದಾನೆ ಅದಕ್ಕೋಸ್ಕರ ಆ ಥರ ಮಾತಾಡ್ತಾ ಇದ್ದಾನೆ ಇವನ್ ಮುಂದೆ ನನಗೆ ಮಾತಾಡಕ್ಕೆ ಬರಲ್ವಾ ಬರ್ತದೆ ಮಾತಾಡೋಕೆ ಅವಕಾಶ ಕೊಡ್ತಾ ಇಲ್ಲ ಮಿಸ್ಟರ್ ಸುಲ್ತಾನ್ ಖಾನ್ ಯಾರಿಗೆ ಸಾರಿ ಹೇಳ್ತಾ ಇದ್ದೀಯ ಸಾರಿ ಎನ್ನ ಲೈಫ್ ಫುಡ್ ಇರ ಮುಟ್ಟ ಎನ್ನ ಲೈಫ್ ಫುಡ್ ಯಾನ್ ವರಿಯಾಗ ಸಾರಿ ಬಂದಿದ್ದಿ ಐಟೆ ಫೋನ್ ಯಾನ್ ಈಗಲೇ ಎದುರ್ದಿದೆ ನಡೆದೆ ಯಾನ್ ಮುಲ್ತ ದಾದಾ ಮಲ್ಪರ್ ಬನ್ಲೆ ದಾದಾ ಮಲ್ಪುಣಿಂಗಿನ ಈ ಪೋಪ ಈ ಬೇಗ ಪೊಲೀಸ್ ಕೇಸ್ ಮಾಡುವಾರ ನಾನು ಬರ್ದೆ ಮಾಡ್ಲೆ ವಾ ಪೊಲೀಸ್ ಧೈರ್ಯ ಉಂಡು ಎನ್ನ ಮಿತ್ತು ಕೇಸ್ ಮಾಡಿ ವಾತೆ ಮರ್ಲೇನ ಮಿತ್ತು ಏರ್ ಕೇಸ್ ಮಾಡುವೀರು ಮರ್ಲೇನ ಮಿತ್ತು ಕೇಸ್ ದಾಲಜಿ ಮಾನಸಿಕ ಆಸ್ಪತ್ರೆ ಅಡ್ಮಿಟ್ ಮಾಡ್ಬಿಡು వెచ్చ మలుపుల్లో ఆయన కూల్ మలుపుల్లో ఆయన అట్లా ఆయటనే ఉండు అతను మళ్ళీ క్వశ్చన్ ಕೆಲೊಂದೇ ಬೋಪೆ ಆನ್ಸರ್ ఆయనే ಪನ್ಪಿ ಓಕೆ ಎಂಗಲ್ದೇ ಬೈದಿ ನೆಕ್ ಮಿಸ್ಟರ್ ಸುಲ್ತಾನ್ ಖಾನ್ ಇದ್ದ ಮುಟ್ಟ ಎಂಕ್ ಎನ್ನ ಎದುರುಡಿತ್ತಿನ ಗೆಸ್ಟ್ ಈತಿ ಎದುರು ಪಾತಿರ್ ನಿಜ ಯು ಆರ್ ದ ಫಸ್ಟ್ ಪರ್ಸನ್
ಹಲೋ ಪ್ಲೀಸ್ ಸಿಟ್ ಡೌನ್. ಮುಲ್ಪ ಬಿರಿಯಾನಿ ತೋಚ ಪಾತ ಎಂಡ ಪಾತ್ರ వచ్చి ಏ ಮೈಕದ ಪ್ಲೇ ಮೈಕದ ಪ್ಲೇ ನಾನು ಮೇಕಾಯ್ ಬೇಡವನೆ ಮೇಕಾಯ್ ಬೇಡವನೆ ಕೆಮರ್ ದೇತುರ್ ಲಕ್ಷ ಬರಿಕೋಯ ಉಲ್ಲವನ್ ಬೇತೆ ಪಿರ ಕೆಮರ್ ದೇತುರ್ ಬಾಪ. ಓಕೆ ನೀರು ಕೊರ್ಲೆ ರೀ ನೀರು ಕೊರ್ರೆ ಇಂಕ ಜೀವ ಬೋತ್ ಹುಚ್ಚಿ ಮುಲ್ಪ ಇರ್ ಎಂಚ ಈ ಫಿಲ್ಮ್ ಇಂಡಸ್ಟ್ರಿ ಮಿತ್ ಬರ್ತಾರೆ ಇರ್ನ ಸರಿಯಾದ ಕುಳ್ದಿನವಲು ಕಾರೇ ನೆಲಕ್ಕೆ ಎಕ್ಕುಚಿ. ಹಲೋ ಇನ್ನು ಮನೆದಿಲ್ಲಿ ಆ ಸಮಯ ಎಕ್ಕುನು ಗೊತ್ತಾಣದೆ ಇತೇಕಿಜ ಎಕ್ಕಾರ ಆಪುಂಡು ನನ್ನ ಪಕ್ಕಲ ಒಂಚೂರು ವಿತ್ತು ದೀತೆ ಕರೆಕ್ಟ್ ಮೆಜರ್ಮೆಂಟ್ ಮಲ್ತಂಡ ಮೂಜಿ ಕುಕ್ಕುದಾತ್ಲ ಉದ್ದ ಇಜ್ಜಾರು ಇರು ಪಾತ್ರೆನ ಡೈಲಾಗ್ ಮತ್ತೆ ಒಂಚೂರು ಮಿತಿ ಮೀರೊಂದುಂಡು ಎಟಾಪುಚಿ ನಿಮ್ಮಂತ ಮಿಸ್ಟರ್ ಸುಲ್ತಾನ್ ಖಾನ್ ದಿಸ್ ಇಸ್ ಮೈ ಶೋ. ಈ ದೇಶತ್ತು ಒಂದು ಇರ್ನ ಇದನ್ನ ಒಂದು ಶೋನೆ ಈ ರೀತಿ ಕಂಡಬಟ್ಟ ಶೋ ಮಲ್ತೊಂದುಲ್ಲ ಇಡೀ ದೇಶತ್ತು ಒಂದು ದೇಶದ ಬೋಡದೆ ಮಲ್ಪುಣತೆ ಬೊಕ್ಕ ದೇಶತ್ತು ಒಂದು ಬೊಕ್ಕ ಏರಿ ಅನ್ನ ಅಮ್ಮೆ ತುಯಾರ. ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಯಾನ್ ಇನಿ ಒಂಜಿ ವಿಷಯ ನಿಕಲ್ನ ಎದುರು ಯಾನು ಬಾರಿ ಪಂಡ್ರೆ ಬೈಕೊನ್ವೆ ದಯಪಂಡ ಇಂಚಿನ ಈ ಆಕ್ಟರ್ಸ್ ನ ಕೊಲ್ ನಮ್ಮ ದೇಶಡು ಈತ್ ಎಡ್ಡದ ಲೊಕೇಶನ್ಸ್ ಉಂಟು ಎಂಗಲ್ನ ಊರುಡು ಲೊಕೇಶನ್ ಉಂಟು ಎಂಗಲ್ನ ಓಲು ಪೊಂಡಲ ಆತ ಎಡ್ಡದ ಲೊಕೇಶನ್ ಉಂಟು ಅಂಡ ಕಾಸು ಖರ್ಚು ಮಲ್ಪರೆ ಪಿದೈ ಊರು ತಿರ್ಗಾರೆ ನನ ಇಂಚಿನಲ್ಲ ಮಲ್ಪರೆ ಫಾರಿನ್ ಬೋಕೆ. ಪ್ಲೀಸ್ ನೋಟ್ ದಿಸ್ ಪಾಯಿಂಟ್. ಈ ವಿಷಯವನ್ನು ಮಾತ್ರ ನಮ್ಮ ವೀಕ್ಷಕರ ಗಮನ ಒತ್ತಿಕೊಡು. ಇಂಜಿನಗಳ ನಮ್ಮ ಬ್ಯಾನ್ ಮಲ್ಪೋಡು ಕ್ಷೇಮ. ಹಲೋ ವಾಟ್ ಯು ಡೂಯಿಂಗ್ ಹಿಯರ್? ಬೊಕ್ಕ ಎಂಚಿನ ಮಾರ್ರೆ ಆರ್ ಯು ಆಕ್ಟಿಂಗ್? ಪಾತೆರ್ರೆಲ್ಲ ಬುಡ್ಪಿಚಾರು ವಾಯರ್ಲ ಬುಡ್ಪಿಚಾರು ಬೊಕ್ಕ ಸೈಪುನ కొంచెం పంచాయతీన కొరల మేర మేము చెప్పు మీరు పోనగలే పులి ನನ್ನ ಇನ್ ದರ್ತು ಮಾಡ್ವಿ ನಾವು ಇರ್ ಮೂಲ ಆಕ್ಟ್ ಮಾಡಿ ಬರಬೇಕಲ್ಲ. ನೋ ನೆವರ್ ಪ್ಲೀಸ್ ಸರಿ ಕುಲ್ಲೆ. ಐ ಆಮ್ ಆಸ್ಕಿಂಗ್ ಯು. ಇಂಕ ಸತ್ಯ ಮೇರೆ ಪ್ಲೀಸ್ ಸರಿ ಕುಲ್ಲೆ. ಓಕೆ ಬ್ರೇಕಿಂಗ್ ನ್ಯೂಸ್ ಫಾರ್ವರ್ಡ್ ಸುಲ್ತಾನ್ ಖಾನ್ ಇನಿ ಎಕ್ಸ್ಪೋಸ್ ಮಲ್ತೊಂದುಲ್ಲೆರು ಸುಲ್ತಾನ್ ಖಾನ್ ಇನಿ ಎಕ್ಸ್ಪೋಸ್ ಮಲ್ತೊಂದುಲ್ಲೆರು ಈ ವಿಷಯ ಮಲ್ಲ ಮಲ್ತದ ಬ್ರೇಕಿಂಗ್ ನ್ಯೂಸ್ ಖಾಲಿ ಎಂಕಲ ಟಿವಿ ಚಾನೆಲ್ ಮಾತ್ರ ಒಂದು ಬರೋದುಂಟು. ಸುಲ್ತಾನ್ ಖಾನ್ ನ ಡ್ರೈವರ್ ಉಳೆ ಹೋಗಿದ್ದಾರೆ. ಸುಲ್ತಾನ್ ಖಾನ್ ನ ಡ್ರೈವರ್ ಎಕ್ಸ್ಕ್ಯೂಸ್ ಮೀ ಶಟ್ ಅಪ್ ಯು ಶಟ್ ಅಪ್ ಸುಲ್ತಾನ್ ಖಾನ್ ನ ಡ್ರೈವರ್ ಓಕೆ ಸುಲ್ತಾನ್ ಖಾನ್ ನ ಡ್ರೈವರ್ ಡ್ರಗ್ಸ್ ಕೇಸ್ ಉಳಾಯ್ಪೋದಿತ್ತೆರು ಈ ಬುಡು ಮಾರೆ ಈ ಎಂಚಿನೆ ಬಿಡಿ ಬರ್ರೆ ಮಾತ್ರ ನಿಕ್ಲೆ ಕೋಡೆ ಕಡಪುಟ್ಟ ದುಕ್ಕಡೆ ಪಾರ ಕುಲ್ಲೆತೆ ನಿಕ್ಲೆ ಎಂಚಿನ ಮಾರೆ ಈ ಜನಕ್ಕೆ ಬಾಂತರ ಬರಿ ಉಪದ್ರಪುನ್ ಮಾರೆ ಆಚಾ ನನ್ನಗೆ ನಾಯಿ ಗುರ್ತು ಬೈದಿನಿ ನಿಕ್ಲೆ ಫುಲ್ ತುಚ್ಚಾದೋದೆ ನಮ್ಮ ನನ್ನಲ್ಲ ಅಂತ ಫ್ರೆಂಡ್ಲಿ ಆದ ಪಾತಿರ್ಗನಿ ಇರೇ ದಸರಾದ ದೀಪಾವಳಿದ ರೆಡ್ ಆಡ್ ಕೊರ್ಪೆ ಒಂಜಿ ಸುಲ್ತಾನ್ ಖಾನ್ ಇರ್ನ ಮೂವಿದ ಯಾನ್ ಬಾರಿ ಮಲ್ಲ ಫ್ಯಾನ್. ಥ್ಯಾಂಕ್ ಯು. ಮೈನೆ ಪ್ಯಾರ್ ಕಿಯಾ 14 ಸರ್ತಿ ತೂತೆ ತೂನೆ ಜಾನ್ ಲಿಯಾ ಯಾನ್ ಬಂಡ ಕಾಲೇಜಿಗೆ ಹೋಗಿದ್ದೆ. ಫ್ಯಾಂಟಾಸ್ಟಿಕ್ ಆಕ್ಟಿಂಗ್, ವಾಟ್ ಅ ಫ್ಯಾಂಟಾಸ್ಟಿಕ್ ಆಕ್ಟಿಂಗ್. ಐ ಮಸ್ಟ್ ಕಂಗ್ರಾಚುಲೇಟ್ ಬಂಡ ಬಾರಿ ಒಂಜಿ ಬ್ಯೂಟಿಫುಲ್ ಆಕ್ಟಿಂಗ್. ಬೊಕ್ಕ ಹೆಚ್ಚಾದ ಯಾನ್ ಇರ್ನ ಪ್ರತಿಯೊಂಜಿ ಮೂವಿಲ ತೂಪೆ ಯು ಆರ್ ಅ ಸೂಪರ್ ಹೀರೋ ಪಂಡ ಎಂಕಲ್ನ ಇಡೀ ಹಿಂದಿ ಇಂಡಸ್ಟ್ರಿಡ್ ದಾನ ಶೂರ ಕರ್ಣ ಪಂಡ ಅವು ಸುಲ್ತಾನ್ ಖಾನ್ ಇನ್ನು ಮುಟ್ಟ ಈತ್ತು ಒಂಜಿ ಕೇಸ್ ಇತ್ತಂದಲ್ಲ ವಾ ಒಂಜಿ ಧೈರ್ಯೋಡಿರು ಫೇಸ್ ಮಲ್ತಾರೆ ಏತ್ ಎಡ್ಡೆಡ್ ಇರು ಬತ್ತದು ಪಾತಿರುವಾರು. ಐ ರಿಯಲಿ ಹ್ಯಾಟ್ಸ್ ಆಫ್ ಯು ಸರ್. ಥ್ಯಾಂಕ್ ಯು ಖಾಲಿ ರೆಡ್ಡಿ ಆ್ಯಡ್ ಇಟ್ ಬೋಲ್ಡ್ ಎಕಡೆ ಆ್ಯಡ್ ಕೊಡ್ತೇನೆ ಎಕಡೆ ಸಾರಾತು ಏನು ಡೈಲಿ ಜಿಮ್ ಪೋಪೆ ಒಂಜ್ ಮೈ ಬೊಕ್ಕ ಆಯ್ನಾತು ಸೈಕಲ್ ಬಿಡ್ಪೆ ಸೈಕಲ್ ಕೂಡ ನೆಕ್ಸ್ಟ್ ಎಂಕಿನಂದಕ್ಕೆ ಯಾನು ನೀರು ಟೆಪ್ಪು ಹೆಚ್ಚಾದ ಪಂಡ ಯಾನು ಯಾಪ ಫ್ರೀ ತಿಕ್ಕೊಂತಲೆ ಗುವೆಲ್ಡ್ ಅತ್ತೆ ಸ್ವಿಮ್ಮಿಂಗ್ ಪೂಲ್ ಅವು ಬಾಡಿ ನಮ್ಮ ಇಂಚನಿದ್ದೀವಿ ನಮ್ಮ ನೀರು ಟ್ಯಾಪಲ್ಲಿ ಇಂಚನೆ ಮಲ್ತಂದು ಅದೇ ಅಂಚಾದ ಬಾಡಿ ಆಗಿಲ್ಲ ಬೊಕ್ಕ ಕುಡುಂಜಿ ಇಂಚಿನಂದಕ್ಕೆ ಯಾನು ಒಂಜಿ ಮಾರ್ನಿಂಗ್ 4:30 ಇರ್ತದೆ
ಒಂಜಿ ಈಚಿಂದ 5 o'clock ಬೊಕ್ಕ 10 ಕಿಲೋಮೀಟರ್ ಬಲಿಪುವೆ 10 ಕಿಲೋಮೀಟರ್ ಬಲ್ಬುವಾರು ಬಲಿಪುನೆ 10 ಕಿಲೋಮೀಟರ್ ಬಲ್ಬುನು ಪಿರಬರ್ಪಿನಿ ಈಚಿ ಪಿರಬರ್ರೆ ಹಾ 10 ಕಿಲೋಮೀಟರ್ ಬಲಿಪುನಿ ಮಾತ್ರ ಹಾ. ಬೊಕ್ಕ ನಾನು ಪಿರಲ್ ಎತ್ತೊಂಬರ್ರೆ ಗಾಡಿ ಬರ್ಪುಂಡಡಿ ನಿಖಿಲ್ ಒಂಜಿ ಆಕ್ಟರ್ ಆವಡು ಸ್ಪೋರ್ಟ್ಸ್ ಮ್ಯಾನ್ ಆವಡು ಅತ್ತನ ನಮ್ಮ ದೇಶದ ಒಂಜಿ ಪೈಲಟ್ ಆವಡು ಅತ್ತನ ನಮ್ಮ ಯೋಧೆ ಆವಡು ಮುಕ್ಕಲ್ನ ಬಗ್ಗೆ ಒಂಜಿ ವಿಷಯ ದೆಪ್ಪುನಿಂದಾಂಡ ಎಡ್ಡ ವಿಷಯ ದೆತ್ತದು ಅಕ್ಲೆಗೆ ಒಂಜಿ ಬಿಲ್ಡಪ್ ಕೊರ್ಲಿ ನಿಖಲ್ನ ಅಕ್ಕಲ್ನ ಬೊರ್ಚಾಂದಿನ ವಿಷಯ ಪತ್ತೊಂದು ಅಕ್ಕಲ್ನ ಮಾನ ಹಾನಿ ಮಲ್ಪೊಚ್ಚಿ ಚಾನಲ್ ದಾಟಿ ನಿಖಿಲ್ ಒಂಜಿ ದಿನ ಕುಳ್ಳುದು ಚಾನಲ್ ಕುಳ್ದು ಪಾತಿರದು ಪೋವಾರು ಆಂಡ ಲೈಫ್ ಲಾಂಗ್ ಮುಟ ಅಕ್ಕಲ ಭವಿಷ್ಯನೇ ಪೋಗು ಐನು ಮಲ್ಪೊಚ್ಚಿ ಯಾನ್ ನಿಜವಾದ ಪನ್ಪಾರು ನಿಖಿಲ್ ನಂಬರ್ ಒನ್ ಅಂದು ಲಾಗ್ಯೊಚ್ಚಿ ನಿಖಿಲ್ ಜನಕ್ಕುಲ್ನ ಮನಸ್ಸಡು ಹೃದಯಡು ನಂಬರ್ 1 ಆಲಿ ಫಸ್ಟ್ ಅಂದು ಬರೋಚಿ ನಿಖಿಲ್ ಜನಕ್ಕುಲ್ನ ಮನಸ್ಸಡು ಬೆಸ್ಟ್ ಅಂದು ತೊಚ್ಪಾಲಿ ಅವು ನಿಖಿಲ್ನ ಚಾನಲ್ ಬೊಚ್ಚಾಂದ್ರ ವಿಷಯನು ಐನು ಪಂಡು ಜನಕ್ಕುಲ್ನ ಮೈಂಡ್ ಡೈವರ್ಟ್ ಮಾಡ್ಪೊಚ್ಚಿ ಏತ್ತು ಬೋಡಾ ಜನಕ್ಕಳಿಗೆ ಅದೇ ನ್ಯೂಸ್ ಕೊರ್ಲಿ ನಿಖಿಲ್ನ ಚಾನಲ್ ಒಡೆಗಾಕೊಣದು ಎತ್ತುನು ನಂಬರ್ 1 అవులు ಹಾಕೊಂಡು ನಿಖಿಲ್ ಬಾಯ್ಡ್ ಪಣೊಚ್ಚಿ ಜನಕ್ಕುಲ್ ಪನ್ಪೇರು ಈ ಚಾನಲ್ ನಂಬರ್ 1 ಸೂಸೈಡ್ ಮಲ್ದೇರ್ ಪಣೊಂದುಲ್ಲೇರು ಒಂದು ಸೂಸೈಡ್ ಅತ್ತು ಮರ್ಡರ್ ಯಾನ್ ಇಡೀ ದೇಶಕ್ಕೆ ಪಣೊಂದುಲ್ಲೆ ಒಂದು ಮರ್ಡರ್ ಬಿಪಿದ ಟ್ಯಾಬ್ಲೆಟ್ಸ್ ಕೊಡ್ಲೇಬೇಕು ಈ ದೇಶದ ಬರ್ಲಪಡ ಒಂದುಂಡು ಈ ರೈತ ತೂತು ಜ್ವರ ಇರ್ಬೋದು ಜ್ವರ ಈ ರೀತಿ ಜ್ವರ ಹಲೋ ಸೌಂಡ್ ಕೇಳುಜಿ ಇನಿ ಜನಕ್ಕುಲೆ ಕೊಂಚ ಕ್ಲಿಯರ್ ಆವಡು ಎಂಕಲ್ನ ವೀಕ್ಷಕರು ಇನಿ ಈರು ಕ್ಲಿಯರ್ ಮಾಡ್ಕೊಡಿಕಲ್ಲ ವೀಕ್ಷಕರು ಈರು ವಾಪಾಟಿಲ್ಲ ಇನ್ಕಮ್ ಟ್ಯಾಕ್ಸ್ ದಕ್ಕಲೆ ಪತ್ತ ಒಂದಿಲ್ಲಾರು ಈರು ಸರಿ ಇನ್ಕಮ್ ಟ್ಯಾಕ್ಸ್ ಕಟ್ಟೊಂದಿಜ್ಜಾರು ಇಸ್ ದಟ್ ರೈಟ್ ಕಟ್ಟೊಂದು ಮೇರೆ ಕಟ್ಟುಲ ಇಂದು ದೇಶಕ್ಕೆ ಏನು ನತ್ತು ಮೇರೆ ನಿಮ್ಗೆ ಈರ್ಕೆ ಅಂದು 30 ಜನ ದಯಪಂಡ ಅಪ್ಪಗೆ ಪುರ್ಸೊತ್ತು ನಂಚ 30 ಜನ ಓಕೆ ನೀರು ಕೊರ್ಲೆ ರೀ ನೀರು ಕೊರ್ರೆ ಇಂಕ ಜೀವ ಬೋತು ಬುಜ್ಜಿ ಮುಲ್ಪ ಡೈಲಾಗ್ ಬಣ್ಣ ತೆಲಿಪುನಿ ಮಾರಿ ದೇಶದ ಬೋಡದೆ ಮಲ್ಪುಣತೆ ಬೊಕ್ಕ ದೇಶ ತಗೊಂಡು ಬೊಕ್ಕ ಏರಿ ಅನ್ನ ಅಮ್ಮೆ ತುಯರ್ನ ಆ ತೆರಿ ಬಿಟ್ಟು ಮೋನೇನು ಗೋಂಗುದಲೆ ಕಮಲ್ ರಾಂಗ್ ಪ್ಲೀಸ್ ಬಿರಲ್ ತಿರ್ದಿಲ್ಲ ಬಿರಲ್ ತಿರ್ತು ಬರಡು ಎನ್ನ ಎದುರು ಕ್ವಶನ್ ಕಟ್ ಹಲೋ ನೆಕ್ಸ್ಟ್ ದುಂಬುದ ಮೂವಿ ಹೋವು ನನ್ನದ ಮೂವಿ ಜಾನ್ ಲಿಯಾ ಹೇ ತೂನೆ ಜಾನ್ ಲಿಯಾ ಹೇ ಕೈ ಮಾಡೋರೆ ಹಾಕಿರೋ ಗೊತ್ತಿಲ್ಲ Be like Bola.